ಎಂಕುಲಿತ್ತೆ ಪಿದಾಡ್ನಾಗ ಎಂಕ್ಲೆದು ಲಾಗ್ ಮನ್ಪೆರ ಆಯ್ತು ಸೊ ಇತ್ತೆ ಮಂತೊಂದುಲ್ಲ ಎಂಕ್ಲಿತ್ತೆ ಪೋಪಿನ ಡೆಸ್ಟಿನೇಷನ್ ಬರ್ತದೆ ಮಾಲ್ ಸೊ ಮಾಲ್ ತೋಚ್ಪವನಿಕ್ಲೆ ಬೊಕ್ಕ ಎಂಕ್ಲು ಮೇಗುನ್ ಕಡಪವನ ವೀಡಿಯೋ ತೋಚ್ಪವ ಸೊ ವೆಯ್ಟ್ ಮಂತೊಂದಿಪ್ಲೆ ಮೇಗು ಪೋಪುನ ಎಂತುಯರೆ ಮೇ ಒಂಜಿ ಉಲ್ಟನೆ ಮಾರೆ ಪೋಯಿ ನಮ್ಮ ಟ್ರಾಫಿಕ್ ಈ ಟ್ರಾಫಿಕ್ ಪೋಪಿನಿ ಪೋಡ ಇಲ್ಲಡೆ ಕುಲ್ಲುಗಂದ ಆಪುಂಡು ಮಾರೆ ಸತ್ಯ ಮುಲ್ಪದ ನಿಜವಾದ ಬೇಲೆ ಪೋದು ಬರ್ಪಿನಾಗ್ಲು ಗ್ರೇಟ್ ಮಾರೆ ಸತ್ಯ ಒಂಚಿ ಗಾಂಡೆಲ್ಲ ಹಾಕಿದ ಟ್ರಾಫಿಕ್ ಮಸ್ತ್ ಫೇಸ್ ಮನ್ಪೋಡು ಬಕ್ಕ ವರ್ಕ್ ಮನ್ಪೊಡ್ಬೋದು ಕೂಡ ಅವೇ ಟೈಮ್ ಮುಗಿನೇ ಬರ್ತದೆ ಇಲ್ಲ ರೀಚನಾಗಿ ಏತ್ ಕೊಡ್ತಾವ ನಂಗೆ ಗೊತ್ತು ಅಂಚಿನ ಟ್ರಾಫಿಕ್ ಮುಲ್ಪ ಲೂಲು ಮಾಲ್ ನಮ್ಮ ಲೂಲು ಮಾಲ್ ಸೊ ಮುಲ್ತ ಪಾರ್ಕಿಂಗ್ ಒಂದಿದು ಡಿಫ್ರೆಂಟ್ ಫುಲ್ ಕಾರಣ ಮಿತ್ತು ಆಡ್ರೆ ಸಂಧ್ಯಾಕ್ಕೆ ಅಂತ ಇಡ್ತು ಆಡಿ ಒಂಜಿ ಗಾಡಿದ ನಿತ್ತು ಕೂಡ ಒಂಜಿ ಗಾಡಿ ಅಂಚ ಫುಲ್ ಅಂಚ ಕಿಟ್ ಮಾಡೇ ದೇವಣ್ಣ ಹಾಕಿದಾರ ಫುಲ್ ಇಜ್ಜದ ದನಿ ಸನ್ನೆ ಒಂದು ಸೆಟ್ ಅಂಡ್ ಬಾಲು ഞാൻ സത്യം ബിൽക്കുൽ പോവാ पैंपर्स बुल वाटे लागले अरे ನಮ್ಮ ಮಂಟೆ ಬಿಟ್ಟು ಪಡಿ ಅಮ್ಮಿ ಒಂದು ಅಜ್ಜರಿಗೆ ಶೂಟ್ ಮಂತೊಂದಿಲ್ಲ ಅಲ್ಲಿ ಒಂದು ಗೇಮ್ ಹೋಗುದು ಮಂತೊಂದು ಅಜ್ಜನ ಪತ್ಲೆ ಬತ್ತೆ ಗಂಡು ಬತ್ಲೆ అంటే మస్తు కాస్త రీఛార్జ్ అందు ಒಂಜಿ ಗೇಮು ದಾದನ ಗೊತ್ತಿತ್ತು ತಿರುಗುನಿಗೆ ಫುಲ್ ತೂಕ ಸೀರೋ ಪ್ರಾಬ್ಲಮ್ ಯಾಕೆ ಇದು ನೆಲಟ್ಲ ಆ ಫೂಟ್ ಫುಲ್ ವಾಲ್ ಮಾತ್ರ ಅಟ್ಯಾಚ್ ಅಂದ ಫುಲ್ ಟೊಮೆಟೊ ಕಾರ್ನೆಲ್ಲ ಟಚ್ ಇತ್ತು ಜಗ ಯಬ್ಬಾ ಸತ್ಯ ತಾರೆ ತಿರುಗಿ ಸೈ ಮಾರೆ ದಾದ ಮಾರದು ದಾದ ಅವತ್ತು ಆಯ್ತು ಅದೇನಾಗ ಮಿಕ್ಸಿರ್ದು ಕೆಲವು ಮುಂಚಿನ ಸಣ್ಣಾಡು ಸಣ್ಣಾಡು ಗ್ರೈಂಡರ್ ಅಂತಲೇ ನಾಕನ ಮೋನೆ ತೂಕ ಫಸ್ಟ್ ನಿರ್ಜಡೆ ಅವೆಂಕು ಮೊಗಲ್ ಧರ್ಮಗ್ ದಾಲ ಕಾಯಿನ್ ಲೆಜ್ಜಿ ಕಾರ್ಡ್ ಲೆಜ್ಜಿ ಬರ್ಬೇ ಸ್ಟಾರ್ಟ್
ಸೇಮೆದಂಟೆ ತಿರ್ಗಾಯರ ಸೇಮೆದಂಟೆ ಅಂಡ ಅಯ್ಯೋ ದೇವರ ಮಕ್ಕಳಲ್ಲಿ 2 ಜನ ಅಲ್ಲಂತಿಲ್ಲಗೆ ದಿತ್ಯಾನ ದಿತ್ಯ ಟಾಟಾ ಬಾಯ್ ಟಾಟಾ ಗಿಟಾರ್ ಅವು ಬನ್ನಿ ನಾ ಕಾಣಲು ಅವ ಕನ್ನಡಕ್ಕೆ ಹೋಗೋಣ ಅಲ್ಲಿ ಕಡೆ ಕನ್ನಡಕ ಕನ್ನಡಕ್ಕೆ ಹೋಗೋಣ ಈಗ ಎಂಕನು ಮಿಸ್ಟರ್ ಇಂಚಿನ DIY ಅದೇ ಮೂಲಂಜಿ ಬರ್ತೇನೆ ಓಲತ್ತಿಲ್ಲ ಪೂರ ಲೂಸ್ಲೇ ಮಾರೆ ಹ್ಯಾಪಿ ಬರ್ತ್ಡೇ ಅಂತಲ್ಲ ತಾಲೂದಿನಿ ನಮ್ಮ ದಿತ್ತೆ ತಿಕ್ಕುನು ನನ್ನ ಹೆಚ್ಚಿನ ಶಾಪಿಂಗ್ ಗೊತ್ತಾ ಒಂದಿಜ್ಜಿ ಲಾಗಿ ಬತ್ತು ಹಾಗೆ ಬಾರ್ಲ ಹಾಗೆ ಇಂಚಿನವ್ರು ಇಷ್ಟ ದುವೆ ಲೂಲು ಹೈಪರ್ ಮಾರ್ಕೆಟ್ ದುವೆ ಮಾಲ್ ಆಂಡ್ ಒಂಜಿ ರೌಂಡ್ ತಿರ್ಗಿಯ ಮಲ್ಲ ಈತ ಮಲ್ಲ ಮಾಲ್ ಇಡು ನಮ್ಮ ಬರ್ತದೆ ತಂದು ಬಾಲೆ ಗೊಬ್ಬನ ಬಕ ಒಂಜಿ ಕಿಚನ್ ಬಾತ್ರೂಮ್ದ ಅವೇ ಅವೇ ರಡ್ಡು ತಂದು ಆ ಧರ್ಮದ ಬುಗ್ಗೆ ಮೇರೆ ಓಲಾ ತುಯಿಲ ಕಾಪುಣು ಮಾರೆ ಯಾವ ಊರು ನಿಮ್ದು ಬಿಜಾಪುರವ ಇಲ್ಲೇ ನೋಡಿದಾಗ ಆಗ್ತದೆ ನಿಮ್ಮನ ಫುಲ್ಲು ಕೂಲ್ ಅವನುಂಟು ಸ್ವಲ್ಪ ಜೋರು ಚಳಿ ಒರಿಯರ್ದವ್ರಿ ಅಸ ಅಂತ ಪ್ಯಾನ್ ಬಿಡ್ಲಿ ಪೂರ ಒಂದೊಂದು ದಿಕ್ಕುಡುಲ್ಲೆ ಇನ್ನು ನಮ್ಮ ರಾತ್ರಿದ ವನಸಾರಿ ನಮ್ಮ ಇಡೀ ಬ್ಯಾಂಗ್ಳೂರು ಬದಲ ಕುಡ್ಲದ ವನಸಿ ಮಂಗಳೂರು ಲಂಚ್ ಮಂಗಳೂರದ ಹೋಟೆಲ್ಗೆ ಒಯ್ದೀನಿ ಚಿಕನ್ ಪುಲಿ ಮುಂಚು ಈ ಜನಕ್ಕೊಂಜಿ ದಾದ ಮಾರೆ ಆಗ ನೆನಪು ಮುಲ್ತಾನೆ ಬತ್ತಿ ಜಡ ಸೊ ಓಕೆ ನಮ್ಮ ಮನಸ್ಸಂತದಿತ್ತ ಇಲ್ಲ ತೀರ ಬತ್ತ ತುಲಿ ನಮ್ಮ ಪ್ಯಾಕಿಂಗ್ ಆತನ ಮುಲ್ಪ ಪುಟ್ಟನು ಬುಡ್ದು ಏರ್ಪೋರ್ಟಿಗೂ ಅಲ್ಲಿ ಬರ್ದಬೇಕ ಅಮ್ಮಿಲ್ಲ ಮುಡಿಲ್ಲಾಗ ಬತ್ತ ಬುಡ್ದು ನಮ್ಮ ರಿಟರ್ನ್ ಕೊಡ್ಲ ಸೊ ಇನಿ ಎಪಿದಾಡ್ ನಿಜಂಡ ಎಲ್ಲ ಕಾಂಡೆ ಅಂದಿತ್ತನು ಪೋಪಿನ ಬಟ್ ಮುಲ್ಪದಾದ ಬಂದು ನಮ್ಮಲ್ಲ ಇನ್ನು ಒಟ್ಟಿ ಕತ್ತಲೆಗೆ ಪಿದಾಡ್ಗ ಬಂದು ಎಲ್ಲನ ಒಂಚೂರು ರೀಚ್ ಆಪತ್ತ ಸೊ ಬೇಗ ರೀಚ್ ಆಪತ್ತ ಕಾಂಡೆ ಅಂದು ತೆಂಕುಲು ಪಿದ್ದಾಡ್ನಿ ನನ್ನ ಪಿದಾಡ್ನು ಸೊ ಓಕೆ ಗಮ್ಮತ್ತಾಡು ಹಾಂ ಬಲ ಅದೇ ಎಂಕುಲಿದ್ದೆ ಏರ್ಪೋರ್ಟಿಗೆ ಬತ್ತ ಬ್ಯಾಂಗ್ಳೂರು ಏರ್ಪೋರ್ಟಿಗೂ ನಮ್ಮ ಪುಟ್ಟ ನಾನು ಗುಡಿಯರೆ ಪುಟ್ಟದಲ್ಲ ಬಂತು ಜನ ಯಾರು ಹೋಗ್ಬಿಡಿ ಹೋದಾರ್ ಬೈ ಟಾಟಾ ಬಾಯ್ ವಿಶ್ ಯು ಮಾತಿರೇಗಿಲ್ಲ ಪುಟ್ಟನ್ನೇ ಪೋಪಿನಿ ಮಾತಿರಲ್ಲ ಬಾಯಿ ಮಂದೊಂದು ಕಮೆಂಟ್ ಬಂದ್ಲೆ ಬಾಯ್ ಇನ್ನು ಕಮೆಂಟ್ ಮಾಡಿ ಟೇಕ್ ಕೇರ್ ಹ್ಯಾಪಿ ಜರ್ನಿ ಟಾಟಾ ಬೋದು ಬರಪ್ಪ ಇರಿ ಅಮ್ಮೆ ಜೋರ್ದಾರೆ ಬೇಣಿಗೆ
ನಾವು ನಿದ್ರೆ ತಗೊಂಡು ಆಯಲ್ ಪೊಟ್ಟಿಗೆ ತಿಕ್ಕಿದೆ ಕೂಡ ನೀವು ತಡಿಯರು ನಂಪೋಯ್ನ ಮಂಚೆ ಬೋಡು ಪುಟ್ಟೆ ಪೋಯಿ ಬಾಯಿ ಮಂಟ್ಲಿ ಪೂರ ಬಾಯಿ ಮಂಟ್ಲಿ ಸೊ ನಮ್ಮ ಪೊಟ್ಟನ್ನು ಬುಡ್ದು ಅಪಗನೆ ನಮ್ಮಲ ಪೋಪಿನಿ ಬಂದಿತ್ತಂದು ಬಟ್ ಅಮ್ಮಿ ಪೋಯರೆ ಬುಡ್ಜಲ್ ನೈಟ್ ಪೋಚಿ ಡ್ರೈವಿಂಗ್ ಬಂತೊಂದು ಸೊ ಕಾಂಡೆನೆ ಪೋಲೆ ಜೆತ್ತಲು ಅಕ್ಕದು ಬಂದ ಅಂಚ ಎಂಕುಲು ಒಂಜಿ ಆಚಾರೆ ಗಂಟೆನಾಗ ಪಿದಾಡ್ದ ಕಾಂಡೆ ಕಿರ ಬರೊಂದುಲ್ಲ ಮೆಟ್ರೋ ಇತ್ತಿನಟ್ಟು ಬಚ್ಚವಾಂಡು ఇది వందన ఫుల్ రాసి గవర్నమెంట్ ಬೇಲೆ ಒಮ್ಮೆ 10 ಗಂಟೆ ಹೋಗುತ್ತೆ ಗೋಲ್ ಮುಟ್ಟ ಅದು ಬ್ಲಾಕ್ ಅದು ಚಾಪರ್ದು ಪುರ ಆಯ್ಬೇಕು ಒಂದು ಕರಪವನು ಮೂಲ ಹೋಟೆಲ್ ಹಿಡಿಂದೆ ಹೋಟೆಲ್ ದರ್ಪಣೆ ಸ್ಲೈಡ್ಸ್ ಮಾಡೋದು ಪೊಯ್ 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 ಬತ್ತಲ್ಲ ಪೊಯ್ ಈ ತಣ್ಣೆನ ಡ್ರೈವಿಂಗ ಪೋಯಕ್ಕ ಪೊಯ್ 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 ಚಾಪರ್ದು ಬಿದ್ದಾಡಿಯ ಪುಟ್ಟನೆ ಬೋದು ಮುಟ್ಟುತ್ತಿಲ್ಲ ಅಂತಲೇ ನಮ್ಮ ಪುಟ್ಟಲ ಬುಡ್ಲಾಗ ಮುಟ್ಟುತ್ತಿಚ್ಚ ಅಲ್ಲಿ ಮುಖದಲ್ಲಿ ಮಂದಹಾಸ ಅನ್ನೇರು ಮುಟ್ಟದ ಮುಟ್ಟದ ಕಾಲ್ ಬರ್ತದೆ ನಮ್ಮ ಬೋದಿಲ್ಲ ನಮ್ಮ ಮುಟ್ಟಿನಾಗ ಮಾತ್ರ ಮಧ್ಯಾಹ್ನ ಬಯ್ಯ ಮುಟ್ಟ